ನಮಸ್ಕಾರ ಮಾತೆರೆಗ್ ಲಂಚಲ್ಲರು ಇನಿ ಎಂಕಲ್ಲೆಗ್ ಈದ್ ಹಾಲಿಡೇ ಐಂದಿನ ಹಾಲಿಡೇ ಬಟ್ ಸೆಕೆಂಡ್ ಡೇ ಎಂಕ್ಲು ಒಂಜಿ ಪಿತೆ ಪೋಂದುಲ್ಲ ಒಂಜಿ ಈವ್ನಿಂಗ್ ಆಡಿತ್ತೆ ಅರೌಂಡ್ 6:30 6:27 ಸೊ ಒಂಜಿ ಕಡೆ ಪೋಕ ಬಂದು ಪೋಂದುಲ್ಲ ಓ ಪ್ಲೇಸ್ ಅಂತ ಕಡೆ ಪೋಯ್ ಬೊಕ್ಕ ಪನ್ಪ ಪೋಯ್ ಎಂಕಲೊಟ್ಟಿ ನೀತಲೆ ಏರ್ಪುರ ಬೊಕ್ಕ ಇತ್ತೆ ದೂರ ಪೋಪಿನ್ನಿಗ್ಲು ನೈಟ್ಗ್ ಇತ್ತೆ ನೈಟ್ಗ್ ಬೀಚ್ ಪೋಪಿನ ಓ ಬೀಚ್ ಅಂದ್ ಗೊತ್ತುಂಡೆ ಮನಸಿಮಲ್ ಬೀಚ್ ಓಕೆ ಇತ್ತೆ ಒಡೆಗಂತ ತೂಕ ಪೋಯ್ ಇತ್ತೆ ಪೋಂದುಲ್ಲ ಸನ್ಸೆಟ್ ಆದ ಜೊತೆ ನನ್ನಲ್ಲ ತೋಜುಂಡ ಸಣ್ಣ ಸಣ್ಣ ಸೆಟ್ ಆತಿಚ್ಚಿ ಓಲ ತೋಜೋಡಿಚ್ಚಿದ ಈತು ಲೈಟ್ ಉಂಡು ಟ್ರಾಫಿಕ್ ಫ್ರೆಶ್ ಟ್ರಾಫಿಕ್ ಉಂಟು ಟ್ರಾಫಿಕ್ ಒಟ್ರಾಶ್ ಉಂಟು ಅಂಕಲ್ ಒಂದು ಹೊಸಾತ್ ಬೀಚ್ ಮುಲ್ಪಾಯಿನಿ ಬೀಚ್ ಅತ್ತು ಆ್ಯಕ್ಚುಲಿ ಒಂದು ಇರ್ತೇನೆ ನೀರು ಇರ್ತದೆ ಬಟ್ ಇಂಚ ಮಲ್ದಿರ್ತಲೆ ಸಮಾಬೇ ಬಂದು ಬೀಚ್ ನಮ್ಮ ಡೆಲ್ ಮುನ್ಯಾಗ ಕೈತಲ್ ಬರ್ತೀನಿ ಈ ಮುನ್ಯ ಮಾಲ್ದಲ್ಪ ಮಸ್ತ್ ದೂರ ಮಟ್ಟುಂಡು ಫುಲ್ ಇನಿ ರಜಾ ಅದು ಫುಲ್ ಪ್ಯಾಕ್ ಜನ ಪಾರ್ಕಿಂಗ್ ಆತ್ಲ ಫುಲ್ ಉಂಟು ಬಟ್ ಬೀಚ್ ಬಾರಿ ಸೂಪರ್ ಬೀಚ್ ಅಂದೆ ವೈಟ್ ಸ್ಯಾಂಡ್ ಕ್ಲೀನ್ ಉಂಡು ನೀರ್ಲ ಕ್ಲೀನ್ ಉಂಡು ಇತ್ತೆ ಲೇಟ್ ಆಂಡ್ ಇಜ್ಜಿ ಎಂಕಲ್ ಪೋತು ಬೀಚ್ ಸೈಡ್ಗೆ ಬೊಕ್ಕ ಏನಪ್ಪ ಅನ್ನಂಗ ಟಿಕೆಟ್ ಉಂಡು ಪರ್ ಪರ್ಸನ್ 3 ಬಿಡಿಗೆ ಟಿಕೆಟ್ ಜನಪುರ ಆಯ್ತು ಆಲ್ಮೋಸ್ಟ್ ಬತ್ತದ ಹೋದಾಂಡ್ ಬಟ್ ಸೂಪರ್ ಬೀಚ್ ಡೆಡ್ ಉಂಡು ಲೊಕೇಶನ್ ಜನ ಮಸ್ತುಲ್ಲಿರ್ ಒಂಜಿ ರೌಂಡ್ ಅಂಚಿ ಹೋಗ್ತಪ್ಪ ಬೀಚ್ ಸೈಡ್ ಪೋರಿಗೂ ಬಿಫೋರ್ 6 o'clock ಕ್ಲೋಸ್ ಮಾಡ್ಫೇರ್ಗೆ ಬೀಚ್ ಎಂಟ್ರಿಗೂ 2 ಬಿಡಿ 3 ಬಿಡಿ ಅತ್ತು 2 ಬಿಡಿ ಆ್ಯಂಡ್ ಮುಲ್ಪನಿಕಲ್ಲಿ ಕೆಫೆ ಎಲ್ಲ ಉಂಡು ಒಂಜಿ ಕೆಫೆ ಉಂಡು ಅಲ್ಪಲ್ಲ ಫುಲ್ ರಶ್ ಇಲ್ಲ ಜನ ಇಲ್ಲ ಫುಲ್ ಕ್ಯೂಟ್ ಎಟ್ಟು ಲೊಕೇಶನ್ ಅಂತ ಬೇಗ ಬರೋಡು ಅಂತ ಬಗೆಯಲ್ಲಿ ಬರೋಡು ಅರೌಂಡ್ 4:30 ಬತ್ತಂಡ ಲಾಯ್ಕ್ ಸ್ಪೆಂಡ್ ಮಾಡಿ ಫುಲ್ ಟೈಮ್ ವೆದರ್ ಬಾರಿ ಲಾಯ್ಕ್ ಉಂಟು ಗಾಳಿ ಬರೋದುಂಡು ಅದೇ ಅರೌಂಡ್ 4 o'clock ಬರೋಡು 4 to 6 ಬೀಚ್ ಸೈಡು ಸೂಪರ್ ಆಗ್ತದೆ ಒಂದೊಂದು ಕೆಫೆಲ್ ಉಂಡು ಇಂಚ ಕುದೊಂದು ಮಿತ್ತುಡ್ಲ ಕುಲ್ಲೋಲಿ ಅಲ್ಪ ಎದುರು ಸೋಫಲ್ ಉಂಡು ಚಲೋ ಕುಲ್ಲೋಲಿ ಬೊಕ್ಕ ಅಲ್ಪ ಅಲ್ಪ ಇಂಚದಲ್ಲಿ ಟೆಂಟ್ ತಲಕೊಂಡು ದೊಂಬು ಕುಲ್ಲರಿ ಪ್ರೇಯರ್ ರೂಮ್ ಉಂಟು ಸ್ವಲ್ಪ ಒಂಜಿ ಎಂಕಲ್ ಇಡೆ ಮುಟ್ಟ ಬತ್ತ ನಾನಲ್ಲ ಅಂಚಿ ಮಸ್ತ್ ದೂರ ಪೋರೆಂಡು ಮಸ್ತ್ ನಡಪರೆಂಡು ಬಟ್ ಅಡೆ ಮುಟ್ಟ ಪೋತುಜಿ ಎಂಕಲ್ ಇದು ಅರ್ಧ ಸಾದಿ ಬೈದ ಅರ್ಧ ಸಾದಿ ಬತ್ತದು ಮುಂತಲಿ ಫುಟ್ಬಾಲ್ ಗ್ರೌಂಡು ಅಂಚಿಡು ಒಂಜಿ ಕುಡೊಂಜಿ ಗ್ರೌಂಡ್ ಉಂಡು ಏನನ್ಗೊ ಬಂದಿಲ್ಲ ಸಮಾಬೆ
ಸಮ ಬಂದು